ನಮ್ಮ ಬಿದಾಡಿಯ ದೇವಸ್ಥಾನಕ್ಕೆ ಜಾತ್ರೆಗೆ ಬಿದಾಡಿ ಯೋಗಿತಾ ಆಂಟಿ ನಾಲ್ಕು ನಮ್ಮೊಟ್ಟಿಗೆ ಬರ್ಪಿಸಿರು ಆಂಟಿ ಮಾತೇನಲ್ಲ ಅನ್ಪಿದಾರ್ದು ಕಟ್ ಮಾಡ್ತಾರವು ದೇವ್ರ ಕೈ ನಮ್ಮ ಕೃಷ್ಣ ಹಾಯ್ ಗಾಯ್ಸ್ ఉండారా తిందారా చెప్పులే గుడ్ నైట్ బాయ్ फोन दिला निकले आईफोन द रिक्शा तो जबैन तुले आईफोन द रिक्शा आईफोन द मोबाइल तुपर ఒక ట్యాబ్ తుతారు ల్యాప్టాప్ తుతారు ఐఫోన్ ద రిక్షా తుతారా నికలు ನಮ್ಮವರು ಡೋಂಟ್ ಐಫೋನ್ ದ ರಿಕ್ಷಾ हरे कृष्ण ये टेंपल रीच आया जातिಗೆ 10 ವರ್ಷ ತಕ್ಕವರೊಂದಿಲ್ಲರಿಗೆ ಜಾತ್ರೆಗೆ ಎದುರುಡು ಹೋಗುಲ್ಲರು ಆರ್ಟಿಸ್ಟ್ ಎದುರು ಹೋಗುಲ್ಲರು ನಮ್ಮ ಏಪ್ಪಲ ಜಾತ್ರೆದ ಟೈಮುಡು ಗಾಡಿ ಇಟ್ಕೊಂಡ ಗಾಡಿನ ದೇವಸ್ಥಾನದಲ್ಲೇ ದಿಪ್ಪ ಬಟ್ ರಥೋತ್ಸವದಾನಿ ಮಲ್ಲ ರಥೋತ್ಸವದಾನಿ ಉಂಡತಿ ದೇವಸ್ಥಾನಕ್ಕೆ ಪಯರ ಜಾಗೆ ಪೂಜೆ ಅರ್ಧಡೆ ಉಂತೊಂದು ನಡತೊಂದು ಪೋಡೆಂಕ್ಲು ಅಂಚ ಇನ್ನಿಲ್ಲ ನಡತೊಂದು ಪೋಂದಿಲ್ಲ ಅಂಚನೆ ಇನ್ನು ವ್ಲಾಗ್ ಬರೋಂದಿಪ್ಪು ನನಗೆ ಲೇಟ್ ಆವು ಅದಕ್ಕೆ ಪಂಡ ಟೈಮ್ಲ ತಿಕ್ಕುಜಿ ಡೈಲಿ ವ್ಲಾಗ್ ಪಾಡ್ಯಾರ ಬಕೋರ ಮೊಬೈಲ್ದೆಲ್ಲ ಪ್ರಾಬ್ಲಮ್ ಇಪ್ಪುಂಡು ಅವ್ರವ್ರು ಅಪ್ಲೋಡ್ ಆಪುಜಿ ಪಂಡ ಎಡಿಟಿಂಗ್ ಮಲ್ಪನಾಗ ಅಪ್ಲೋಡ್ ಆಪುಜಿ ಅಂಚ ಪೂರ ಪ್ರಾಬ್ಲಮ್ ಇಪ್ಪುಂಡು ಸೊ ಲೇಟ್ ಆವು ಮಾತು ಅಡ್ಜಸ್ಟ್ ಮಂತೊಂದ್ಲೆ ದಾಲ ತಪ್ಪೇನು ನೋಡ್ಚಿ ಬಂಟ್ವಾಳಗಾರು ಸೌಮ್ಯ ಮಲ್ಲ ತೇರಡು ದೇವರ ಫುಲ್ಲಾಯರಡು ಮರಣಿ ಕಿನ್ಯ ತೇರದೀನಿ ಮಲ್ಲ ತೇರ ಅಂಚೆ ಸಾರು ಮಾಡಿದ್ದಾರೆ ದಿಕ್ಕೇರು ಐನಕ್ಲ ನಾಟಕ ಉಂಟು ಕದಮ್ಮೆ ಗೊತ್ತಿದ್ದಾರೆ ಸಾರು ಮಾಡಿದ್ದಾರೆ ಇಲ್ಲ ಕೈತಾರೆ ಪಂಚೇಶ್ ಪಂಚೇಶ್ ಆರ್ಲ ಉಳ್ಳೇರಿಗೆ ನಾಟಕ ಅಂಚನೆ ಫುಲ್ ನಾಟಕ ತೋಡಮ್ಮ ನಮ್ಮ ದೇವಸ್ಥಾನದಲ್ಲಿ ಇಪ್ಪೋದು ದೇವರ ಕೈ ಪೂರ ಮುಗಿದು ಬಿದ್ದೆ ಬನ್ನಾಗ ಬಲಿಯ ಒಂದಿತ್ತಂಡ ಅಪ್ಪಗನೆ ಒಂದು ಇಂಕೊಂದು ಸಬ್ಸ್ಕ್ರೈಬರ್ಲ ತಿಕ್ಕೇರು ಮಸ್ತ್ ಖುಷಿ ಆಂಡ್ ಇಂಕ ಅಂಚನೆ ಇತ್ತೆ ನಾಟಕ ಎಲ್ಲ ಸ್ಟಾರ್ಟ್ ಅವರುಂಡು ಇನ್ನು ಕದಮ್ಮ ಪನ್ಬನೊಂಜಿ ನಾಟಕ ಮಸ್ತ್ ಎಡ್ಡೆ ಉಂಡು ಇಲ್ಲ ತೋಡುಂದುಲ್ಲ ಫುಲ್ ಗೊತ್ತುಜಿ ಅಂಚನೆ ಇನ್ನಿ ಮಲ್ಲ ರಥ ಅತ್ತೆ ಮಸ್ತ್ ಜನ ಬೈದಿರು ತೋಲಿ ನಿಕ್ಲು ನನ್ನ ರಥಕ್ಕೆ ದುಂಬು ಉಂಡತೆ ದೇವರನ್ನೆಲ್ಲ ದೈವದೆಲ್ಲ ಭೇಟಿ ಆಯರ ಉಂಡು ಸೊ ಅಂಚಾದಿನಿ ಮಸ್ತ್ ಜನ ಇಪ್ಪರು ಮೂಲು ರಥೋತ್ಸವದಾನಿ ಅಂತು ಓಲಿ ನಿಕ್ಲು ಏಪಲಾತೆ ರಶ್ ಇಪ್ಪುಂಡು ಮೂಲು ಎಂಕ್ಲು ಮಾತ ಉಂತು ಒಂದಿತ್ತ ಒಂತೆ ಪೊರ್ತು ಎಂಕ್ಲು ಪೂರ ಅಂಚಿಂಚಿ ಆದಿತ್ತ ಪ್ರಶ್ನಿಲ್ಲ ಎಂಕುಲ್ಲ ಬೊಕ ಫೋನ್ ಮಲ್ತದ ಎಂಚಾಂಡಲ ಬತ್ತು ಸೇರಿಯ ಮಸ್ತ್ ಜನಲ ಇಪ್ಪೇರ ರಥ ಪೋಡಿಗೆ ಆಪುಂಡು ಜೋಕ್ಲೇನ್ ಪೂರ ಕಟ್ಟಿ ಪತ್ತ ನೋಡ ಆಪುಂಡು ನಾನು ಎಂಕ್ಲು ದೇವೇರ್ನ ಬಲಿ ಬೊಕ್ಕ ರಥೋತ್ಸವ ಪೂರ ತೂದು ಬೊಕ್ಕ ನಾಟಕ ತೂವರ ಪೋಡು ಅಂಚನೆ ಕೃಷ್ಣೆ ಬೊಬ್ಬೆ ಪಡ್ತೊಂದು ಲೇಪಡ್ದಿಂಚಿ ಗೊಬ್ಬನದ ಎತ್ತು ಕೊರ್ಲೆಂದು ಆಯ್ಕೆ ದಿನೊಟ್ಟೊಂಜಿ ಗೊಬ್ಬನದ ಎತ್ತು ಕೊರದೆ ಸಮಾಧಾನ ನಿಚ್ಚೆ ಆಯ್ಕೆ ಏನನ್ನು ನಿಚ್ಚೆ ಅಂಚೆ ಗೊಬ್ಬನೆಲ್ಲ ಎತ್ತು ಕೊರದು ಬೊಕ್ಕರ ಸಂತೆ ತಿರುಗದೆ ನಮ್ಮ ನಾಟಕದಲ್ಲಿ ಪಾಯರುಂಡು बोलो मिस्टर ड्रोन పోవనుండు కృష్ణ ఇంటికి ఏనందిల మా ఊరు తిక్కుండు కృష్ణ బోడా కృష్ణ ಡ್ರೋನ್ ಬೋಡಾ ಡ್ರೋನ್ ಆಯ್ಕೆ ಗೊಬ್ಬನ ಎತ್ತುಕೊರಂದು ಸಮಾಧಾನ ಗೊಬ್ಬನ ಎತ್ಕರ್ಕನ ನವಲ್ ಪೋಂಡು ಡ್ರೋನ್ ಅಂಚನೆ ಮೂಲು
ಅಂಚನೆ ಮೂಲೆನ ಅತ್ತಿಗೆಡ ಪಾತೆರ್ಪಯೆ ಜಾತ್ರೆ ತೂದು ಖುಷಿ ಆವೊಂದುಂಡು ಆ ದೇವಸ್ಥಾನಕ್ಕೆ ಪೂರ ಬತ್ತದ ಬಂಡ್ದು ಗ್ರಾಚಾರಗ್ ಎನ್ನ ಮೈಕ್ ಕೈ ಕೊರ್ತುಂಡು ಈ ವ್ಲಾಗ್ ಫುಲ್ ಅಂಚನೆ ಎಂಕ್ಲ ಪಾತೆರ್ದು ದಾಲಕ್ಕೆ ಏಂದಿ ಜವ್ವೆ ಬೇಜಾರು ಎಂಕ್ ಕೊನೋದುಲ ಯೂಸ್ ಆತಿಜತ್ ಅಂದ್ ಒರೊರು ಅಂಚನೆ ಹೌದು ಅದಂದು ಗೊತ್ತಾಪುಜಿ ಎಂಕ್ಲನ ಪ್ರಾಬ್ಲಮ್ ಅದು ಮೈಕ್ದ ಪ್ರಾಬ್ಲಮ್ ಅಂದ್ ಅತ್ತಿಗೆ ಮಸ್ತ್ ಖುಷಿ ಆವೊಂದುಂಡಿಗೆ 10 ವರ್ಷದ ಬೊಕ್ಕಾರ್ ಜಾತ್ರೆಗೆ ಬೈದಿನಿ 10 ವರ್ಷ ಜಾಸ್ತಿ ಅಂಡು ತೋಜೋಡು ಮದ್ಮೆದ್ ಪೋಗ್ಬೇಕು ಅಂಚನೆ ಐತೆ ನಮ್ಮ ಅಪ್ಪೆಲ್ಲದ ಊರ್ದ ಜಾತ್ರೆಗೆ ಬರ್ಪನ ಏತ್ ಪಂಡಲ ಆತೆ ಅಪರೂಪನೆ ಆಪುಂಡು ನಮ್ಮ ಅಂಚನೆ ಮುಲು ದೇವೇರ್ನ ಬೊಕ್ಕ ದೈವದ ಭೇಟಿ ಪೂರ ಆಯ್ಬೊಕ್ಕ ಉಂಡತೆ ದೇವರಿಗೆ ಪೂಜೆ ಆದ ಮೂಲು ಪ್ರಸಾದ ರೂಪಡ್ ಫ್ರೂಟ್ಸ್ ಪೂರ ದಕ್ಕುವೆರು ಹೇರಿಗೆ ತಿಕ್ಕೊಂಡು ಅಕ್ಲ ದೆತ್ತೊನ್ನ ತಿಕ್ಕನಕ್ಲ ಚಾನ್ಸ್ ಇಂದೆ ಹೊಣಲಿ ದೇವರನ್ನ ಪ್ರಸಾದ ತಿಕ್ಕಲಿಕ್ಕೆ ಹಾಕೊಂಡವ್ರ ಅಂಚನೆ ನನ್ನ ಇತ್ತೆ ಫುಲ್ ಪಟಾಕಿ ಪೂರ ಪುಡಪ್ಪೆರ ಉಂಡು ಮಸ್ತ್ ಪಟಾಕಿ ಪುಡಪ್ಪೆರೆ ಪೂರ ವೀಡಿಯೋ ಮಲ್ಪುಜು ಅಂತ ವೀಡಿಯೋ ಮಲ್ಪುನ ಹಾತೆ ನನ್ನ ಮೊಬೈಲ್ ಹ್ಯಾಂಗ್ ಆವೊಂದಿತ್ತಂಡು ಚಾರ್ಜ್ಲ ಇಜ್ಜಂಡು ಅಂಚನೆ ಆವೊಂದಿತ್ತಂಡು ಅಂಚದೊಂತೆ ವೀಡಿಯೋ ಮಲ್ತ ಪಾಡುವೆ ಈ ಜಾಗ ಮಸ್ತ್ ಇಷ್ಟ ಆಗಿದೆ ಎನ್ನ ಶಾಪ್ ಮೂವಿಗೂ ಬಣ್ಣ ಎತ್ತಿನ ಪ್ಲೇಸ್
ಕೇಂಡಿನಂಚಿನ ಪಾತೆರ ಆಕ್ಲೆನ ಸಾವುಳ್ಳ ಎನ್ನ ಕಣ್ಣೆದುರೇ ತೋಜಾವು ಆ ಪಾತೆರುಡು ಈ ಜನ್ಮಡು ನಡಪಾದ ಕೊರಿಯೆ. ನಾಟಕ ಮುಗ್ಗಿನಾಗ ಒಂಜಿ 2-3 ಗಂಟೆ ಆತಂಡು ಇತ್ತೆಲ್ಲ ಆತಂಗ್ಲು ಪಾತ್ರನ ಪೂರ ಮ್ಯೂಟ್ ಆತಂಡು ನಾನು ನಾಟಕ ಪೂರ ಮುಗಿದು ಬರ್ತದೆ ಮಾತೆರೆಗ್ಲ ಒಂದು ತೆತ್ತು ಕೊರಿಯ ಚುರುಮುರಿ ಒಂದೊಂದಿಲ್ಲ ಚರ್ಮುರಿ ತೆತ್ತು ಕೊರಿ ಅಂಚ ನಾಟಕ ಎಂಚ ಇತ್ತುಂಡು ಮಾತಾಡಲ್ಲ ಕೇಂಡೆನ ಮಾತೆರೆಗ್ಲ ಇಷ್ಟ ಅಂಡು ಇಂಕ್ಲ ಮಸ್ತ್ ಇಷ್ಟ ಅಂಡು ಒಂಜಿ ಪೌರಾಣಿಕ ನಾಟಕ ಅಂದೆ ಪನೊಲಿ ಪಂಡ ಆ ಟೈಪ್ದ ಒಂಥರ ಕ್ಯೂರಿಯಾಸಿಟಿ ದೈವದ ಬಾರಿ ಎಡ್ಡೆ ಕತೆ ಲಾಯ್ಕೆ ಇತ್ತಂಡು ತೂವೊಲಿ ಎಂಕಂತೂ ಕೃಷ್ಣ ಸರಿ ತೂವರನೇ ಬುಡ್ಚಿ ದಾದಕ್ಕೆ ಪಂಡ ಆಯೆ ಮಕ್ಳು ಪೂರ ಒನಸ್ಸಾನಾಗ ಒನಸ್ ಮನ್ಪಗ ಪಂಡ ಬುಡ್ಚಿ ಪಂಡೆ 11 ಗಂಟೆ ಅನಾಗ ಸ್ಟಾರ್ಟ್ ಮಾಡ್ತೆ ಹೆಂಗೆ ಒನಸ್ ಬೋರ್ಡು ಒಂದು ಬೊಕಲ್ಲ ಅಕ್ಕದ ಆಯ್ಗ ಒನಸ್ ಪೂರ ಕೊರ್ದು ಕುಡ ಗೋಬಿ ಒಂಚಿರಿದಾಡೆ ಪೋದು ಅವಳು ಪೂರ ಆದನಾಗ ಒಂದು ಅರ್ಧ ಗಂಟೆ ಅಂಡು ಆತನಾಗ ಒಂತೆ ನಾಟಕ ಮುಗಿದಿತ್ತುಂಡು ಎಡ್ಡೆ ಸೀನ್ ಪೂರ ಬತ್ತು ಪೋದಿತ್ತುಂಡು ಬೊಕ್ಕ ಕೂಡ ಒಂತೆ ತೂದು ಬತ್ತ ನಾಟಕ ಮಾತ್ರ ಎಡ್ಡೆ ಇತ್ತುಂಡು ನಿಕ್ಲಲ್ಲಿ ಪೋಲಾಂಡಲ್ಲ ಕದಂಬ ನಾಟಕ ಅಂಡ ಖಂಡಿತ ಪೋದು ತೂಲೆ ಅಂಚನಿತ್ತೆ ಜೋಕ್ಲು ಪೂರ ಒಂದೊಂದು ತಿಂಡಿ ತಿನ್ನೊಂದುಲ್ಲೇರು ನನ್ನ ಒಂಜಿ 2 ದಿನ ಉಂಡು ಜಾತ್ರೆ ನಮಕ್ ಆತೆ ನನ್ನ ಜಲದುರ್ಗೆ ನಾಟಕ ಉಂಡು ಅವಳ ಮಸ್ತ್ ಎಡ್ಡೆ ಉಂಡಿಗೆ ಸ್ವೈನ್ಲ ತೂವರ ಉಂಡು ಎಂಕ್ಲೆಗ್ ನಮ್ಮ ಊರ್ತೆ ಜಾತ್ರೆ ಪನ್ನಾಗ ನಮ್ಮ ಪೋಡತ್ತೆ ದಿನ ಅಲ್ಲ ಎಂಕಂತೂ ಕಿನ್ನೆ ಇಪ್ಪನಾಗದ ನೆನಪಾಪುಂಡು ಚಾರ್ಮಾಡಿಡ್ ಪೂರ ನಮ್ಮ ಜಾತ್ರೆ ಬಂಡ ಎಂಕ್ಲು 5 days ಅವಲೇ ಇತ್ತ ಅಪಗದ ಜಾತ್ರೆದ ಒಂಜಿ ಎಂಜಾಯ್ಮೆಂಟ್ ಅವೈತೆ ಇತ್ತದಾನೆ ಒಂಥರ ಚೇಂಜ್ ಅಪ್ಪಗ ಪೂರ ಪಜೆ ಪತ್ತೊಂಪೋದು ಬಂದೇರಿ ಪತ್ತೊಂಪೋದು ಅವಲೇ ಕಾಂಡ ಮುಟ್ಟ ಜೆತ್ತೊಂದು ಇತ್ತಿನಲ್ಲ ಉಂಡು ಇತ್ತೆ ಪೂರ ಚಾರ್ ಬತ್ತದು ಚಾರ್ ಇಡತ್ತೆ ಬಟ್ ಅಪ್ಪಗದನೇ ಜಾತ್ರೆ ಪೂರ ಲಾಯ್ಕ್ ಎಂಕ್ ಅಂಚದಿತ್ತೆ ಡೈಲಿ ದೇವಸ್ಥಾನಕ್ಕೆ ಬರೋದಿಲ್ಲ ನಿಕ್ಲು ಎನ್ನುವಾರು ಬರೋಣಿ ಕಮೆಂಟ್ಲ ಮಲ್ದಿತ್ತಾರೆ ಇಟ್ಲಿ ಒಂಚಿ ಜಾತ್ರೆ ಎಲ್ಲ ಬುಡುಪು ಜರ ಅಂದು ನಮ್ಮ ಊರ್ದ ಜಾತ್ರೆನಂತೂ ನಮ್ಮ ಬುಡುಪುನೇ ಇಜ್ಜ ಡೈಲಿ ಪೋಪನೆ. ಓಕೆ ಇನ್ನು ತಂದು ಸಿಂಪಲ್ ಜಾತ್ರೆ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಪ್ಪುಂಡು ಏನು ಇಷ್ಟ ಅನ್ನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಹಿಡಿತಿಕ್ಕು ಅದೇಟ ಮಾತಿರ್ಲಿ ಖುಷಿ ಅದಿಪ್ಲೆ ಮಾತ್ರ ಖುಷಿದೀವಲ್ಲಿ ಜೈ ರಾಧೆ ಕೃಷ್ಣ.